ಪುಷ್ಪ ಓ ಪುಷ್ಪ ಓ ಬತ್ತೆ ಬಾರಿ ಬಾರಿ ಬೇಲೆಗೆ ಪೊರ್ತಾಂಡು ಬಾ ದಾದೇ ನಾ ದಾರ ಮರೆತು ಕೊಡ್ತಾರೆ ದಾರ ಪರ್ಸಮಿಂದ ಮರೆತು ಕೊಡ್ತಾರ ಅಲ್ಲೇ ಜಪ್ಪೆ ಬೈಯರ್ ಬೇಗ ಬರ್ಪೆ ಇನ್ನಂಚನೆ ಪೊರ್ಲುದ ಒಂಜಿ ಪಾಯಸ ಮಂತಿಲ್ಲ ಬಾಲೆಡಲ್ ಅಪ್ಪನ ಬೀಚಿಗೆ ಹೋಯಾರೊಂದು ರೆಡಿ ಆಯ್ರಂತಾರಪ್ಪ ನಾವ ಅಂದಿ ಹೆಂಗ್ ದಾದ ಒಂದು ಡೌಟ್ ಒಂದು ದಾದ ದುಮ್ಮದಂಚದಲ್ಲ ಶುರು ಮಾಡ್ತಾರ ಇಲ್ಲನೆ ಕಾಣೆ ಪೊಸಾತ್ ನೇನೆ ಬೇಲೆ ಪೊಡ್ತಾಂಡೆ ಪಂತಿ ನನ್ನ ಮನ್ಪುಲ್ಲ ಬಾಯಿ ಈ ಜನಕ್ಕೆ ದಾದ ಆತಂಡ ದನಿ ನಮಸ್ತೆ ಧನಿಕುಲು ಬಾರಿ ಅಪರೂಪ ಬರಡು ಬಲೆ ఒక ధనికులు ఏం చేయలేరు ಈ ಮಟ್ಟಿಗೆ ನಮ್ಮ ಜೀವನ ಪೋಂದುಂಡು ದನಿ ఓ భారీ ఖుషితో విషయ ఏదో ఎడ్డవాడతే పగేమానే అండాల ఎడ్డవాడప్ప ಎನ್ನ ಬಡಿದಿನ ಕರೆಮ ನೀವು ಅಂತ ತಿಂಗಳು ದೀದಿತ್ತಾತ ಅನ್ ಬೊಟ್ಪಾಗ ಅಂದ್ ಬರ್ತೀನಿ భారీ ఖుషి ఈ చేత్తండా చాలా గొప్పనట్లేదు అలా టెన్షన్ ఇచ్చి కాసుకందరా కరెక్ట్ ఉండు బాధ్యత పనులు ಬೊಚ್ಚಿದನಿ అది బాధ్యత ఉంది కదా అది పోయి దే ఎన్న అరమడి బుర నేటి ఉండు అవే అదే ಹೇಳಿ ಜ್ಯೂಸ್ ಪಾತೆ ದೇ ಇರ್ನ ಬಂದಾರ ಅರೆ ತೋಳ್ನೆ ಅಂಡೆ ಇರ್ತೇನೆ ಸತ್ಪದನ್ ಓ ಹೌದು ಸರ್ ನಮಸ್ಕಾರ ರಾಜಿ ಸರ್ ದೂರ ಮೂಲೆ ಇಡೆಗೆ ಮೇಲೆ ನಾನು ಡ್ರಾಪ್ ಮೂಲೆ ಕೈತರದ ಬರ್ಪೆ ಮೇಲೆ ಕುಲ್ಲೆ ರಾಜ ಸರ್ ಈ ನೆನ್ಸಿನ ಕುಲ್ಲೆ ತಾಮ ಎಕಡೆ ಫೈನಾನ್ಸ್ ಆಫೀಸ್ ರುತಿ ಅರ್ಜೆಂಟ್ ಪಾತ್ರ ರಾಜಿ ನಮಕ್ ಕಾಸು ಲೋನು ಪಂದ ಇಡೀ ನನ್ನ ಕಾಸು ತಿರಾವಡೆ ಬಲಿಕುನೇ ಅಂಡಿ ಅಂದು ರಾಮ ಈ ಸಾಲ ಭಂಗ ಪುರ ಈ ಪಾಪದಕ್ಲೆ ಮುಗಿಯರ್ನ ಹೆಜ್ಜೆ ಪಾಪದಾಗಿ ಒಂಜಿ ಭಂಗ ಅಂದ್ರೆ ಮಲ್ಲಕ್ಲೆಗೂ ಬೊಕ್ಕೊಂಜಿ ಭಂಗ ಅಂದ್ರೆ ಕಷ್ಟ ಮುಗಿಯರ್ನ ಜಪ್ಪ ರಾಜೇಶ್ವರ ಆಲೆಕ್ಕಡ ini ಒಂಜಿ ಕುಲ್ಲುಕನೆ ಅಮ್ಮ ಮನೆ ಬರಲಿಲ್ಲ ಬೇಗ ಬಿದರೋಡು ಹಂಗಿದೆ ಪುಲೆ ಬೊಕ್ಕ ಒಂದು ತಿಂಡಿ ಪುರ ತಿನ್ಲೆ ಹೋಮ್ವರ್ಕ್ ಬೇಕು ಬೇಗ ಬೇಗ ಮನ್ಪುಲೆ ಅವೇ ಒಬ್ಬ ಬೇಗ ಬರ್ಪೇರಿಗೆ ನಮಕ್ ಬೀಚು ಬಾರುಂಡು ಬೊಕ್ಕ ಬೇಗ ಬೇಗ ರೆಡಿ ಆಗೋಣ ಬೀಚಿಗೆ ಬಾರಂಡು ಮಮ್ಮ ಪಾಯಸ ಪ್ಲೀಸ್ ಪಾಯಸ ಉಂಟುಲೆಪ್ಪ ಪಪ್ಪ ಬರೋಣ ನಮ್ಮ ಒಟ್ಟಿಗೆ ತಿನ್ಕವೇ ಇನ್ನಂಚನೆ ಪೊರ್ಲುದ ಒಂಜಿ ಪಾಯಸ ಮಂತಿಲ್ಲ ಎನ್ನಂಚನೆ ಶೋಕೊಂಡು ಪಾಯಸ ನಾನೆಲ್ಲ ಎನ್ನ ಜೀವನೋಡು ಎಡ್ಡೆ ಕೊಡ್ತೇರ್ರೆ ಯಾವ್ದು ಮೇರ್ ಬರ್ತೇರ ಹಂಗೆ ಉಂಟು ಬಲ್ಲ ಯಾಂದೆಪ್ಪ ಟೊಮೆಟೊ ಜೊತೆ ಅಮ್ಮ ಕೊರಿಯರೆ ಪಂಡಿ ಮಲ್ಲೆದು ಆಗ ಐಕ್ದ ಆತ ಅರ್ಜೆಂಟ್ ಎಲ್ಲ ಮೀನು ರೇಟ್ ಜಾಸ್ತಿ ಅಲ್ಲ ಟೊಮೆಟೊ ಕೊರ್ರೆ ಬಂಗ ಈರ್ ಮಂತಿ ಲೆಕ್ಕ ಪಾಯಸ ಅಮ್ಮಗಲ ಮನ್ಪರೆ ಹಾಕಿ
అమ్మ ఎక్కడ దించ పననీతే పరిమళ ఇల్లే ముట్ట అవరం ఇస్తే ఉంపిಲ್ಲ ಬಾಲ ಇತ್ತ ಬತ್ತ అయ్యో పాయసనే థ్యాంక్ యూ బాయ్ బాయ్ అమ్మ ഞാൻ എక్కడ దించ కొల్ల పన్న పొప్పవాడు కొనితే రిటైర్డ్ కొడి ಬರಡು ಪೋ ನಮ್ಮ ಒಟ್ಟಿಗೆ ತಿನ್ನ ಖುಷಿ ಜಾಸ್ತಿ ಆಯ್ತು ಇಲ್ಲದೆ ಮಾಲೂನು ದಂಟಿನಿ ಅದು ಬಲೆ ಬಲೆ ಫ್ರೆಶ್ ಆಗಿ ಬಲೆ ಪಾಯಸ ಮಾಡ್ತದೆ ಬಲೆ ಫಸ್ಟ್ ಇಚ್ಚಿ ಬ್ರಷ್ ಈ ಬಲವಾರ ಕುಳ್ಳು ಮುಲ್ಪ ಮಲೆ ಚಾಕ್ಲೇಟ್ ಪಿಲ್ಲ ಬಾರ ಪುಷ್ಪ ಪುಷ್ಪ ನೋಡೆ ಪುಷ್ಪ ಓನಲ್ಲೇ ನೀನಲ್ಲೇ ಕರಿಮಣಿ ಮಾಲೀಕ ನಾನಿಲ್ಲೇ ಕರಿಮಣಿಯ ಕರಿಮಣಿ ಪುಷ್ಪ ಬಿಳಿಪರ ಬಲ್ಲಿ ಯಾನ್ ಎನ್ನ ಬೇಲದೊಟ್ಟಿಗೆ ಬ್ರೋಕರ್ ಬೇಲ ಮಂತದ್ದು ಐಟು ಬರ್ತೀನಿ ಕಮಿಷನ್ ಕಾಸು ಈ ಕರಿಮನಿ ಮುಪ್ಪದು ಕಾತೀನಿ ಪುಷ್ಪ ಬಿಳಿಪೊಚ್ಚಿ ಯಾವ ಪ್ಲೀಸ್ ಈರ್ನ ನಾಟಕಕ್ಕೆ ಯಾನು ಸೋತದು 5 ವರ್ಷ ಏನೊಟ್ಟು ಇತ್ತೆ ಇನ್ನು ಚೇಂಜ್ ಆಪಾರ ಎಲ್ಲ ಚೇಂಜ್ ಆಪಾರ ಅಂದ್ರೆ ಯಾನು ಏನು 20 ವರ್ಷ ಕಾತೆ ಅಂದ ಈತೇನೆ ಓಡಾಡ ಇದ ನಿಟಕೇನಿಯ ಈರ್ ನಾನ್ ತಿಂಗಳು ಬೇಲೆಗೆ ಪೋಯಾರು ಬದಲಾಯರ ಪಂಡದೆ ಯಾನು ಖುಷಿ ತಿತ್ತೆ ಈರು ಇಲ್ಲಿ ಪೊಗ್ಗುನಾಗ ಮಾಲನಾಗ ನೀ ಎಂಕ ಅರ್ಥ ಆತೋಡು ಅಯ್ಯೋ ಅಂಚತ್ತು ಪುಷ್ಪ ಈರು ಬೇಲೆಗೆ ಪೋವಂದೆ ಉಪ್ಪುನಾಗ ತರ ನಿಲ್ಕೆ ಸಾಲ ಮಂತದ ಉಪ್ಪುನಾಗ ಆ ಬಾಲ್ಯದ ಫೀಸ್ ಕಟ್ಟಾರ ಆ ಒಂದು ಉಪ್ಪುನಾಗ ಜನಕ್ಕಳು ಬತ್ತದು ಸಾಲದಕ್ಕಳು ಪೂರ್ವ ಬತ್ತದು ಇಲ್ಲ ಬಾಕಿ ಕಿರಿಕಿರಿ ಮಲ್ಪುನಾಗ ಎನ್ನ ಮೇತೆತ್ತಿನ ಒಂದು ತುಂಡು ಬಂಗಾರ ನಾನು ಆಟ ಇದು ಆ ಸಾಲನ್ ಪೂರ ಸಂದೆ ನಾನು ತಿಂಗಳೂರು ದಿಂಚಿ ಸರಿಯಾದ ಪಣದು ನಿಮ್ಮ ಆಕಿನ ಪೂರ ಮದತದ ಯಾನು ಖುಷಿ ಇಟ್ಟಿತ್ತೆ ಅಂದ ಈರು ಪುಷ್ಪ ಪುಷ್ಪ ನಂಬ ಪುಷ್ಪ ಪ್ರಾಮಿಸ್ ರಾಜೇಶರ ಆಲೆಕಡ ಇನಿ ಒಂಜಿ ಕುಲ್ಲುಕನೆ ಇತ್ತೇನ್ ಪಪ್ಪಿನ ಬುರ್ತ ರಾಮು ಅವು ಮಾತ ಬೊಡದಿನಿ ಇದ್ರಿ ಒಂಜಿ ಕುಲ್ಲುಕ ಬಲಿ ಇಜ್ಜಪ್ಪ ಇನ್ನು ಇಲ್ಲಿ ಮೂಲೆ ಇತ್ತೆ ಹೌದಾ ಸರಿ ಓಕೆ ಬಾಯ್ ಅಜ್ಜ ಎಂಕದ ಈ ಶಿಕ್ಷೆ ಯಾನು ದುಂಬುದರ ಕಿಜ್ಜಿ ಇರಾಂಡಲು ನಂಬುವರೆ ಅಜ್ಜ ಯಾನು ಬೇಲಿಗೆ ಪೋವಂದೆ ತರೆನಿಲ್ಕೆ ಸಾಲ ಮಂತದು ಬೊಡಿದಿ ಬಾಲೆಗೆ ಕಷ್ಟ ಕೊಂದಲ್ಲ ಎನ್ನ ಪುಷ್ಪ ಕೈ ಬುರ್ತು ಜಾಲು ಸಾಲದಕ್ಕಳು ಕಿರಿಕಿರಿ ಮನ್ಪನಗಲ ಎನ್ನ ಬಡಿದಿ ನನ್ನ ದೂರ ಮಂತ್ರಿ ಜಾಲು ತನ್ನ ಕರೆಮನಿನ್ನು ಅಡವುದಿದ್ದು ಸಾಲ ಸಂದನಗೆ ಎನ್ನ ಹಾಲು ಮನಸ್ಸು ಕರೆದು ಪೋಂಡು ನಾನು ಚೇಂಜ್ ಆತೆ ಕರೆಮನಿ ದಾಲ ಮಂತ್ರಿಜಿ ಪಂಡಲ ಎನ್ನ ಪುಷ್ಪ ನನ್ನ ನಂಬತ್ನಾಥ ಬೇಜಾರಾತಲ್ಲ ಎಂಚ ಮೋನೆ ತೊಜ ಪೋಡು ಇನ್ನೇನು ಪೂರ ಮದ ಪೋಡ ಅಂಡ ಯಾನ್ ಪರೋಡು ಆಂಡ ಪುಷ್ಪ ಕುಡಾತ್ ಬಂಗೋಗು ಬೂರಾಳು ಬೊರ್ಚಿ ಇಂಚಿನ ಓಳ ಕಿರಿಕಿರಿ ಉಪ್ಪರ ಬಲ್ಲಿ ಈ ಕಿರಿಕಿರಿ ಪಂಡನೆ ಯಾನೆ ಇಜ್ಜಿನ ಎನ್ನ ಪುಷ್ಪನ ಲೈಫ್ ಬೊಕ್ಕಾಂಡಲ ಎಡ್ಡಾವು ಉದಿ ಸರಿಯಾಯಿನ ನಿರ್ಧಾರ ಪುಷ್ಪನ ಹಲೋ
ದಾದನ್ನ ಪರ್ಸ್ ಬೇತೆ ಕೊಂತರದು ಜಾಗ್ರತೆ ಪೆರಪ್ಜೆ ದೇವರ ನಂಚೇರು ಬತ್ತಾರ ಜಾಗ್ರತೆ ಮಲ್ಪುನ ನಾನು ಅಂಡಲ್ಲ ದನಿಗೆ ಗೊತ್ತಾಂಡು ಬೇಜಾರಾವ್ ಅರೆಗಾರನ ಕಷ್ಟವರೆಗೂ ಬೇಜಾರಾಪಿನ ಇಷ್ಟೇಜ್ ಅರೆಗೆ ಪನೊಚ್ಚಿ ಕೋಪ ಬರು ಅಬ್ಬ ಇದಾದೇರು ಇದು ದೂರ ಹೋಗ್ತೀನಿ ರೋಡು ಪೂರ ನಾಯಿ ತಿರ್ಗಿನ ಅಂಚಲಕ ತಿರ್ಗಿಯಾನ ಕೋಪ ಬೇಜಾರು ನಮಕ್ ಉಪ್ಪುನವತ್ತೆ ಈರ್ ಇಂಚ ಮಂತಂದ ಯಾನ್ ಉಪ್ಪುವನೆ ಪಾತಿರ್ಲಿ ದಾದೆ ಮೈ ಪೂಜಾರು ದಾದಂದಲ್ಲ ಪಾತಿರ್ಲಿ ಪುಷ್ಪ ಯಾನಿಕ್ ಮೌನ ತೋಜರಾವಲ್ಲಿ ಈ ಭೂಮಿಡೆ ಉಪ್ಪುನ ತಪ್ಪು ಪಂಡದ ನಿರ್ಧಾರ ಮತ್ತಿತ್ತ ಅದನ್ನ ಪರ್ಸ್ ಬೇತೆ ಕೊಂತರದು ದೇವರ ನಂಚೇರು ಬತ್ತಾರ ಬರ ಬರ್ತನ ಹೌದು ಕೋಪ ಬರ್ದು ಬರ್ತದೆ ಗೊತ್ತಂದ ನೋಡ್ಕ ಈ ಕುಳ್ಳು ಏನು ಚಾಮಂತ ಬರ್ಬೇಕು ಪಾಪ ಇದಕ್ಕೆ ತೀರುಜಿ ಇವ್ ಜಪ್ಪುಲೆ ನಾನು ಸ್ಪೆಷಲ್ ಚಾಮಲ್ ಬರ್ಲೆ ಎಲ್ಲ ಡಾಕ್ಟರ್ ಮಾಡಿದ್ರೆ ಸ್ವಲ್ಪ ಬೋಪೆ ರಪ್ಪ ಹುಷಾರವಳಿ ಅವೇ ಮಗ ಉಂಟಿ ಇಂಕ ದಾವ ಆತಿದ್ವಿ ಮಗ ಏನು ಸಮಯ ಈ ಎಣ್ಣನೆ ಮಂಡೆ ಹೆಚ್ಚ ಮಂತ ನೋಡ್ಸಿ ಕಾಯನಗ ಸೀಕ ಸಂಕ ಅಡಿಕ್ತಿನ ಸುಖ ಆಡು ದುಃಖ ಆಡು ಊಲ ಕಾಯ ಮತ್ತು ಮಗ ಪುಟ್ಟಿನ ಪ್ರತಿಯರೆಗಳ ಸೈಪಿನ ದುಮ್ಮೆ ನಿಗಂಟಾದು ನೀರು ಲೆಪ್ಪುನಗಳ ಅಕ್ಕೊಂದು ಪೋಡಿ ಆ ಸಿತ್ತಿನಾಗ ಒಂಜಿ ಇಜ್ಜನ್ಯಾಗ ಒಂಜಿ ಅಣ್ಣ ನಮ್ಮ ಬರ್ಪಿನ ಬಂಗ ಬರೋಡಿ ನಮ್ಮತ್ಲಗೋಸ್ಕರಲ್ಲ ನಮ್ಮ ಕೈದ ಆಯ್ತಿರಲ್ಲ ನಮ್ಮ ಒಂಜತ್ತೊಂಜಿ ಸಾದಿನ ಆಡು ಅನ್ಸ್ ನಮ್ಮ ಬಂಗನೆ ನಮಗೆ ಸಾಧಿದೋಜ ಸಾದಿ ಧರ್ಮಡು ಪೋಪಿನಾದ ಪೋದು ದಾನಾಗ್ಬೋದ ಅವು ವರ್ಷ ಮಗತಾನ ಅವತ್ತು ಇಲ್ಲ ಅವತ್ತು ನಾ ಫ್ರೆಂಡ್ ಕೊಂಚ ಕೊಪ್ಪಿನೆತ್ತೀನಿ ನಮ್ಮ ಅರ್ಥಂದಿನೇ ನಮ್ಮ ಕೈ ತಪ್ಪನಾಗ ಅರೆ ಆಲದ್ದು ಅಪಗಾಂಡ ಆ ನಿನ್ನ ಫ್ರೆಂಡಿಗೆ ಎಂಚಾವು ಮಕ್ಕಳು ವಾ ಬಂಗಡಿತೀರ ಅದಾದನ್ನು ಪಾಪ भले क्या पड़ती है कई कर देख लो सामान तो पापा नमस्कार
ನಮಸ್ಕಾರ. ಒಂಚೂರು ಕಾಸು ಬೋಡಿತ್ತು ಅರ್ಜೆಂಟ್. ಕಾಸುಗೆ ಬಾಲ ಹಣದ ಆಡೋದಿಯರೆ ಹೋಗದ ದಾದ ಆಡೋದಿಯರೆ ಅಂತ ಯಾನ್ ಕಾಸು ಕೊರ್ರದು ಯಾನ್ ದಾರ ನಿನ್ನ ಮಾಮನೇನ దాన్ని అన్ని సమయం మూలే ಬೇರೆ ಮಾತಾಡಲ್ಲ ಎನ್ನವತ್ತು ನಂಬಿಕೆ ಹೆಜ್ಜೆ ಈ ಸಂಬಳ ಕೊಪ್ಪಿನಾರದು ನಾನು ಸಾಲ ಸಂದವ ಈ ರೈಟೇ ಬಡ್ಡಿ ತೆಪ್ಪಲೆ ಅಂದ ಮಾರ ಈ ಬಲ್ತಾಡ ಯಾಂದಾದ ಅನ್ಕೊಡು ಹೆಚ್ಚಿದ್ದಾನೆ ನನ್ನ ನಂಬಲೆ ನನ್ನ ಪಪ್ಪ ಹುಷಾರಿಚ್ಚಿ ನನಗೆ ಹೆಂಗೆ ನನ್ನ ಪಪ್ಪ ದುಡ್ಡನ್ನ ಬ್ಯಾತ ಏರ್ಲಿಜ್ಜೇರು ಈ ಭೂಮಿ ಏರ್ಲೆಜ್ಜೆ ಅನ್ನಪ್ಪಲು ಏರ್ಲೆಜ್ಜೆರ ಬನ್ ಡೇ ಸಾಲ ಬಂತಿದ್ದು ಒಕ್ಕಡೆ ಸಾದಿ ಬರುವ ದನಿ ನಮಸ್ತೆ. ತನಿಕಲು ಬಾರಿ ಅಪರೂಪ ಬರಡು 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 ಬಲೆ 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 ಕರೆಕ್ಟ್ ಉಂಟು ಬಾಜೆಲ್ ಬಂದೆ ಗೊತ್ತಿದನಿ ಅಲ್ಲಿ ಬಾರಿ ಬಂದಿ ಕರಾಟೆ ಕಲೆ ಬೋಲ್ ಇಂದೇ ಇರನ್ನ ಬಂಗಾರ ಬರ ತೋಲ್ನೆ ಅಂದೆ ಇತ್ತೇನೆ. ಆಸ್ತಿ ಓ ಅದು ಸರಿ ನಮಸ್ಕಾರ. ಬೇರೆ ನಾಯ್ಕಿ ಅದೇ ಅಲ್ಲದ ನೀ अच्छा तब पढ़ते बेहतर साहित्य जी तब पढ़ना चाहिए ಯಾನ್ನೇ ಓಲ ಕನಗಟ್ಟಿಯನ ಕಿಚಿಡ ಕರೆಮಣಿ ನಿಜವಾದ ಲಾಸವನ್ನು ಇಟ್ಟು ಕೊಡ್ತೇನ ತಾದನ್ನು ಗೊತ್ತಾಗುಚಿ ಇಚಿನ ಆಜನದತ್ತು ಗೊತ್ತಾದಂತೆ ತಾದನಿತ್ತೆ ಮಂಡೆ ನೆವಲಿಪುಚಿ ಪ್ರತಿ ಒರಿಯನ ಜೀವನಡ್ ಕಷ್ಟ ಆವಡ್ ಸುಖ ಆವಡ್ ಕಾಯಮತ್ ನಮ್ಮ ನಂಬಿನ ದೇವೇರಾವಡ್ ದೈವ ದೇವೇರಾವಡ್ ಒಂಜತ್ತು ಒಂಜಿ ರೂಪಡ್ ನಮ್ಮ ಕಷ್ಟ ಕಾಲಡ್ ಬಿರಿಸಾಯ ಆಪೆರು ಭಕ್ತಿಡು ನಟ್ಟುಂಡ ನಮ್ಮ ಜೀವನಗ್ ಪತ್ತಿನ ಕತ್ತಲೆನ ದೂರ ಮಲ್ತದು ಸತ್ಯದ ಸಾದಿ ತೋಜಾವೆರು ನಂಬಿನ ಕ್ಲೆಗ್ ಇಂಬು ಕೊರ್ಪೆ ಪನ್ಪಿನ ಅಭಯನು ಕಾಲ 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 ಅಜ್ಜ ಹಿರೇ